जय श्रीराम निखिल तुंदलरे EU क्रिएशन्स यूट्यूब ಚಾನಲ್ ಯಾನ ಅಚ್ಚಲು ಬರಡಕ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಕೋಡಿಂಬಾಡಿ ಮೇಕಲ ಆಯೋಜನೆ ಮಂತನಂಚಿತನ 39ನೇ ವರ್ಷದ ಗಣೇಶ ಉತ್ಸವ ಕಾರ್ಯಕ್ರಮ ಇನಿಕ್ ಲಾಸ್ಟ್ ಆವೊಂದುಂಡು ಪಂಡ ಇನಿ ವಿಜೃಂಭಣೆದ ಶೋಭಾಯಾತ್ರೆ ನಡಪೆರುಂಡು ಗಣಪತಿ ಮೂರ್ತಿದ ಅಂಚನೆ ಎಂಕ್ಲ ಇಲ್ಲಡೆ ತಿರುಗುನ ಪ್ಲೇಸ್ ಶಾಂತಿನಗರ ಆ ಪ್ಲೇಸ್ ಒಂಜಿ ಕೆರೆ ಉಂಡು ಅಡೆ ಗಣಪತಿನ ಮೂರ್ತಿನ ಪತ್ತವತ್ತದು ವಿಸರ್ಜನೆ ಮಲ್ಪೆರುಂಡು ಸೊ ಮೆರವಣಿಗೆ ಇತ್ತೆ ಕೋಡಿಂಬಾಡಿದ್ದು ಶುರುವಾದ ಇತ್ತೆ ಮಹಿಷಮರ್ದಿನಿ ದೇವಸ್ಥಾನ ಅಲ್ಪ ಪೋತಿಗೆ ಕಾಲ್ ಮಾಡ್ತಿದ್ದೆ ಸತ್ಸಂಗ ಅಂಚ ತುಕ ಶಾಂತಿನಗರ ಪೋಯಿ ಕೆರೆಗೆ ಪಾಡು ತುಂಬು ನಮ್ಮ ಶಾಂತಿನಗರ ಮಹಾವಿಷ್ಣು ದೇವಸ್ಥಾನಕ್ಕೆ ಗಣಪತಿ ದೇವರು ಬರ್ಪೇರು ಅಡೆ ಬತ್ತದು ಪೂಜೆ ಯಾರುಂಡು ಅವಾದು ಕೆರೆದ ಅಡೆ ಹೋಗ್ತೀರಿ ಕೆರೆದ ಅಡೆ ಹೋದು ಅವರೊಂಜಿ ಪೂಜೆ ಆದ ವಿಸರ್ಜನಾ ಕಾರ್ಯಕ್ರಮ ನಡಪೇರುಂಡು